ಭಾರಿ ಖುಷಿ ಆಂಡ್ ಭಾರಿ ಲಾಯಕ್ಡೆ ಅಂದು ಮಲ್ತದೆ ರೈತ ಸ್ಟೋರಿಲ ಇಂದುಲ ಎಡಿಟಿಂಗ್ಲ ಪೂರ ಭಾರಿ ಶೋಕ್ ಮಲ್ತೇರು ಬೊಕ ಕಾಮ ಅದು ಮಾತಿಡೆಗ್ಲ ತೂದು ಕುಳ್ಳುದು ತೂದು ಒಂಜಿ ಮನಸ್ಸು ಒಂಜಿ ಎಡ್ಡೆ ಒಂಜಿ ಸಂತೋಷದ ವಿಷಯ ದಾಯ ಪಂಡ ದುಂಬುದ ಕಾಲೊಡು ಎಂಚ ಏತು ಬಂಗ ಬರೋಂತೇರು ಬಂಗ ಬರ್ಪುನ ಇರ್ದಿಲ್ಲ ಒಂಜಿ 5 ದಿನ ಹಾಕಲು ಪಿದಾಯಿಡು ಕುಳ್ಳುದು ಎಲ್ಲೆ ಜೋಕ್ಲಿಗೆ ದಾಯಿಗೆ ಹಾಕಲು ಪಿದಾಯಿ ಕುಲ್ದೇರು ಪಂಡ ಕಕ್ಕೆ ಮುಟ್ಟುಂಡು ಪನ್ಪುನ ಒಂಜಿ ಕಾರಣ ಪಂಡದ ಆ ಜೋಕ್ಲೇನೊಂದು ಮಲ್ಪೇರು ಬೊಕ ಎಂಕುಲ್ಲ ಎಲ್ಲಿಯಪ್ಪನಾಗ ಜಾಯಿಂಟ್ ಫ್ಯಾಮಿಲಿ ಆದಿತ್ತ ಅಂಚಾದುಪ್ನ ಎಂಕುಲಿಗೆ ಅನುಭವ ಆತಿನ ಪಂಡ ಎಂಕಲ್ನ ಮಾಮಿನ ಜೋಕುಲು ಅಕುಲು ಪುರಂಚೇನೆ ಕುಳ್ಳುನಾಗ ಎಂಕುಲ್ಲಕ್ಕೆ ಏನಂತ ಎಂಕಲ್ಲ ಅಜ್ಜಿದ ಅಕುಲು ದಾಯ ಎಂಚ ಕುಲ್ಲೇರು ಪಂಡದು ಅಪ್ಪಾಗ ಪನ್ನೊಂತೇರು ಅಕ್ಲೆ ಕಕ್ಕೆ ಮುಟ್ಟುಂಡು ಅಂಡದ ಅವು ಒಂಜಿ ವಿಷಯ ಒಂಜಿ ಜೋಕ್ಲೆಗೆ ಒಂಜಿ ಮನಸ್ಸಿಗೆ ಗೊತ್ತಾವಂದಿ ಲೆಕ್ಕ ಒಂಜಿತೆ ಅಂದು ಮಲ್ತದೇರು ಬೊಕ ದಾದ ಪಂಡ ದೇವರೇನು ಒಂಜಿ ದೇವರು ಅಪ್ಪೆ ಪಂಡ ಅಪ್ಪೆಗ್ಲ ಒಂಜಿ ಅಪ್ಪೆ ಸೃಷ್ಟಿ ಮಲ್ತಿನ ನಮ್ಮ ಪೊಣ್ಣುಲೆಗ್ ಆ ಒಂಜಿಂದು ಬತ್ತಿನ ಹಚ್ಕಾರ ಇಲ್ಲದ ಉಲೈ ಅಪ್ಪೆನಿ ದೀಪನ ಬಡ್ಚಿ ಪಿದಾಯಿಡೆ ಅಕ್ಲೆಗ್ ಒಂಜಿ ಸ್ಥಾನ ಕೊರ್ಕ ಪಿದಾಯಿಡೆ ಅಕ್ಲೇನ ಸಪ್ರೇಟ್ ಕುಳ್ಳಾಗ ಇಲ್ಲಾರ್ದಕ್ಲೆಗ್ ಬೇರೆಗ್ಲ ತೊಂದರೆ ಬರ್ಪುನ ಬಡ್ಚಿ ಪಂಡದು ಅಪ್ಪೆನು ಸಪ್ರೇಟ್ ಆದ ಕುಳ್ಳಾದ ಅವೇನೊಂಜಿ ಪ್ರೀತಿಡು ನಮ್ಮೊಂದಿದ್ದೇವೆ. ನಮಸ್ಕಾರ. ಇದು ಅಲ್ಲದೆ ಇದು ಪಿಕ್ಚರ್ ಒಂದು ಧನಾತ್ಮಕವಾದ ವಿಷಯ ಇದೆ. ಇದರಲ್ಲಿ ಯಾವುದು ಒಂದು ಋಣಾತ್ಮಕವಾದ ಇದರಲ್ಲಿ ಧನಾತ್ಮಕವಾದ ವಿಷಯ ಇದೆ, ಋಣಾತ್ಮಕವಾದ ವಿಷಯ ಒಂದೂ ಇಲ್ಲ ಇದರಲ್ಲಿ. ಅಂದರೆ ಒಳ್ಳೆ ಮೆಸೇಜ್ ಕೊಡ್ತಾ ಇದೆ. ಅಂದರೆ ಕೂಡು ಕುಟುಂಬ ಹೇಗಿರುತ್ತೆ, ಆಮೇಲೆ ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಎಲ್ಲ ತುಂಬ ವಿಷಯ ಚೆನ್ನಾಗಿ ಮೂಡಿ ಬಂದಿದೆ. ಜನರಿಗೆ ಒಂದು ಒಳ್ಳೆಯ ಅಭಿಪ್ರಾಯಗಳನ್ನು ಮೆಸೇಜನ್ನು ಕೊಟ್ಟಿದೆ ಈ ಪಿಕ್ಚರ್. ಇದನ್ನು ಎಲ್ಲರೂ ಏಜ್ ಆದವರವರೆಗೂ ಎಲ್ಲರೂ ನೋಡ್ಬೋದು. ತುಂಬ ಸಂತೋಷವಾಗಿದೆ, ತುಂಬ ಖುಷಿ ಥರ. ಥ್ಯಾಂಕ್ ಯು.